Hi, hello, namaskara. Yanikla Mogada Tulada Punushita. Welcome to my channel Chittarupas Tulu Talks. Yes, in the vlog the Pandu almost done a gotipu. The thumbnail to the Gotaripu. Yaniklik Pandita. Photo the video one per panel, the vlog one per panel. The photo actually then birthday da including and childhood in chaita and sape in chaitend and a teeth in chaitana pagita. In Chantoji. Apagi in chaitan, my top of any click and ಎಂಚ ಏಸ ಕಟ್ಟ ಅರಿತಿರ್ಪಂತ ಅನ್ನಿಕ್ಲಿಗೆ ಸೊ ವಿದೌಟ್ ವೇಸ್ಟಿಂಗ್ ದ ಟೈಮ್ ಲೆಟ್ಸ್ ಸ್ಟಾರ್ಟ್ ದ ವಿಡಿಯೋ. ಎಸ್ ತುಲೆನಿಕಲ್ ಇದು ಎನ್ನ 10th ಬರ್ಡೇದ ಫೋಟೋ ಆಲ್ಬಮ್ 10th ಹ್ಯಾಪಿ ಬರ್ತ್ಡೇ ಜೀವಿತ ಎನ್ನ ಡೇಟ್ ಆಫ್ ಬರ್ತ್ ನಿಕ್ಲಿ ತೋಲಿ ಇದು 2011 ಆತು ನನ್ನ ಬರ್ಡೇ ಸೆಲೆಬ್ರೇಷನ್ ತೋಲಿ ಯಾನಿ ಎಂಚ ಇತ್ತ ಪಂತೂಲೆ ಸೀಮಾ ಇತ್ತೀತ್ ನಿಲೆ ಗುರ್ತು ತಿಕ್ಕುನ ಯಾನಿನ ಪಂದು See here, Rani Abbaka is sitting here. Actually, review korka nama photo the bagine nama onchur patirga. So, the earpan letuka. Rappa comment padum. The earpan pano nickel. Kottande earpan. See. Idi old pic. It cute undu. It porul undu. But my teeth. Idi photo re lagadi. So, the photo full post undu. I periodic photo by the photo. ಸ್ಮಾಲ್ ತೂಲಿ ನಿಕ್ಲೆಗ್ ಇದು ಏರ್ ಪಂದ್ಕೆಂಡ ಎನ್ನ ಮಾಮು ಎನ್ನ ಅಮ್ಮನ ಅಣ್ಣೆ ಮೇರೆ ಅನ್ನಕ್ಕೆ ಎನ್ನ ಲೈಫ್ ಸ್ಟೋರಿ ಇದ್ದ ವೀಡಿಯೋ ನೆನಪಂತೆ ಮೇರೆ ಎಂಚ ದೆತ್ತತಿನಿ ಪಂದಂದ ಆ್ಯಕ್ಚುಲಿ ಆಕ್ಸಿಡೆಂಟ್ ಆದ ಮೇರೆ 2000 ತೀರ್ದು ಪೋತೇರು ಆರ್ಮಿನ್ ಇಪ್ಪುಣ್ಣ ಎಂಕ್ಲ ಲೈಫ್ ಇತ್ತು ಎಂಚ ಇತ್ತು ಪಂಡ ಬಂಗಾರದ ಚಮಚಡು ಮನಸ್ಸು ಮಂತನಕ್ಲಕ್ ಇತ್ತು ನಾತ್ ಬ್ರಿಲಿಯಂಟ್ ಈಸ್ ಸೊ ಸಿ ಹಿಯರ್ ಆಲ್ಸೋ ರಾಣಿ ಅಬ್ಬಕ್ಕ ಇಸ್ ಸಿಟ್ಟಿಂಗ್ ಇದು ಎಂಕ್ ದೊಡ್ಡದೆತ್ತು ಕೊಡ್ತೀನಿ ಡ್ರೆಸ್ ಬರ್ಡೇಗೆ ಬಂದು ದೊಡ್ಡನೆದ್ದು ಕೊಡ್ತೀನಿ ಅಪ್ಪಕ್ಕೆ 2011 ಈ ಡ್ರೆಸ್ಗೆ 2,500 ಕೊಡ್ತಿತ್ತು ದೊಡ್ಡ ಇತ್ತ ನಿಕ್ಲೇನು ಲಿಯಪಂಡ ಅಪ್ಪಗೆ 2,500 ಪಂಡ ಅವು ಕಾಸ್ಟ್ಲಿ ಒಂಜಿ ಸೊ ಎಂಕ ಇತ್ತು ಬಾಡಿಗೆ ಇಲ್ಲಡೆ ಸೊ ಒಂದು ಯಾನು ಒಂಜಿ 6th ಡಿಪ್ಪನಾಗ ದೇದಿನ ಪಿಕ್ ಒಂದು 4th ಡಿತ್ತೆ ಯಾನು ಒಂದು ಇವೆಂಟ್ ಆನಾಗ ಒಂದು 6th ಡಿಪ್ಪನಾಗ ಸಿ ಬೇನ 5 year ಬರ್ಡೇ ಮೇ ಬಿ ಐ ಥಿಂಕ್ ಆಗಲೇ ಫುಲ್ ಗ್ರ್ಯಾಂಡ್ ಕೋಟ್ ಫೈರನ್ ಮಾತು ಪಾರ್ದು ಸಿ ಇಯರ್ ನಾನು ಎಂಚ ಇಟ್ಟದುಲೆ ದೊಂಬು ತಾರೆ ಕಟ್ಟತೀನಿ ಪಾರ್ಲರ್ದಾಗ್ಲಿ ತಿತ್ತಿರು ದೊಡ್ಡ ಇಲ್ಲಡೆ ಪಾರ್ಲರ್ದಾಗ್ಲಿ ಬತ್ತಿತ್ತಿರು ಅಕ್ಕಲ್ ತಾರೆ ಕಟ್ಟತನ ಫೋಟೋ ಪೋತುನು ಲೇ ಮೇರೆ ಪಾರ್ಲರ್ದಾರ ರೆಡಿ ಮಂದಿನಿ ನಾನು ಮೇರೆ ಹೆಲ್ಪಿಗೆ ಬತ್ತಿತ್ತಿರು ಸೊ ಒಂದು ಎಂಕಲ್ನ ಅಜನ ಕಟ್ಟೆ ತೊಲೆ ಮುಲ್ಪ ಏನ ಮಮ್ಮಿ ಯಾನು ಮೆಗ್ಗೆ ದೊಡ್ಡ ಉಲ್ಲ ಎಂಕಲ ಪ್ರಕಾಶ್ ನಗರದ ಅಜನ ಕಟ್ಟೆ ಎಂಕಲ್ ಮುಲ್ಪನೆ ಇತ್ತೀನಿ ದುಂಬು ಆ್ಯಕ್ಚುಲ್ ಅದು ಮುಲ್ಪನೆ ಇತ್ತೀನಿ ಎಂಕಲ್ ದುಂಬು ಇತ್ತೊಂದು ಫುಲ್ ಡೆವಲಪ್ ಆತಂಡು ಫುಲ್ ಮುಂಚಿನ ಪನ್ಪುನ ಶೋಕ್ ಆತಂಡು ಮಸ್ತ್ ಇತ್ತೆ ತೋಲಿ ತೋಜನಕ್ಲೆ ಸೊ ಹಿಯರ್ ಕಮ್ಸ್ ಅವರ್ ಕೃಷ್ಣ ನನಗೆ ಗೊತ್ತಾಂಡತಿ ಹಿಯರ್ ಬಂದಂದು ಅದೇ ಎನ್ನ ಬರ್ಡೇದ ಕೇಕ್ ಯಾನ ದೊಡ್ಡ ಪಂದಿತ್ತೆ ದೊಡ್ಡ ಎಂಕ ಬರ್ಡೇ ಕೇಕ್ ಮಿಕ್ಕಿ ಮೌಸ್ ಬೋರ್ಡ್ ಪಂದಂದು ಅಕ್ಕಲ್ ಮಿಕ್ಕಿ ಮೌಸ್ ಪೋದು ಮಿಕ್ಕಿ ಮೌಸ್ ಶೇಪ್ ಆಯ್ತು ಬಟ್ ಕಲರ್ ಯಾನ್ ಚಾಕ್ಲೇಟ್ ಪಂದಿಜ್ಜಾಂಡ್ ಎಂಕ ಆ್ಯಕ್ಚುಲ್ ಅದು ಮಿಕ್ಕಿ ಮೌಸ್ನ ವೈಟ್ ಆ್ಯಂಡ್ ರೆಡ್ ಬೋರ್ಡ್ ಇತ್ತಂಡು ಸೊ ಇಂಚ ಮಂತ ಬಾಡ್ತಿತ್ತೇರು ಶೋಗಿತ್ತಂಡು ಮತ್ತು ಕೇಕ್ ಇಟ್ಟಿತ್ತಂಡು ಅಂದೆ ಮೇರೆ ಎನ್ನ ದೊಡ್ಡ ವ್ಲಾಗ್ ತೂಪುನ ಇರಿಗಾನೆಲ್ಲ ಬೇರೆನ ಗುರ್ತೊಂಡ ಶೀ ಇಸ್ ರೌಡಿ ಚೂರು ಅಂಚನೆ ಇತ್ತಿರು ರೌಡಿ ಗರ್ಲ್ ಬಂದ್ಬಿರೋದು ಅಂಚ ಮಾತೆಲ್ಲ ಪೋಲಿ ಅಂತಾರೆ ದೊಡ್ಡಾಗ ಸೊ ಗೋಧಿ ಮೇಮೇರ ಬಾಯ್ ಬೇಟಾ ಹೇ ಅವ್ರ ಸೊ ಒಂದು ಬ್ಯಾಕ್ ಗ್ರೌಂಡ್ ನಿಕ್ಕಲು ತೋಜನಿದ್ದು ಗೊತ್ತಿಜ್ಜಿ ಮುಳ್ತೂಲಿ ನಿಕ್ಕಲು ಇದು ಎನ್ನ ಅಮ್ಮ ಮನ್ಪಾದೀನಿ ಎನ್ನ ಫೋಟೋಸ್ ಮತ್ತೆ ಕೊಟ್ಟು ಬ್ಯಾನರ್ ಲಾಗ ತುರೌಡ್ ತೂಲಿ ನಿಕ್ಕಲಿದು ಸೊ ಹಿಯರ್ ಇಸ್ ಫ್ಯಾಮಿಲಿ ಎನ್ನ ಅಮ್ಮ ಪೋಸ್ ಪಪ್ಪ ನಾನು ಮೆಗ್ಗೆ ಆ್ಯಂಡ್ ಅಮ್ಮ ದುಮ್ಮು ಮತ್ತು ಒಂದು ಮುಂಚೆ ಫೇಮಸ್ ಮಾತ ಬರ್ಡೇ ಇಡ್ಲ ಈ ಅರಳುನ ತಾವರೆ ಹ್ಯಾಪಿ ಬರ್ಡೇ ಟು ಯು ತಿಂತಿ ತಿನ್ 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 ಹಿಂಜವಾರ ಇಪ್ಪುಡು ಕ್ಯೂಟ್ ಫ್ಯಾಮಿಲಿ ಬಟ್ ನಾವು ಈ ದೇವತೆ ತೊಲೆ ಈ ತಿತ್ತ ತೋಜುನ ಮುಲ್
ಎಂಕ್ಲಿ ಈತಿತ್ತ 5 ಜನ ತೊಂಜಿಲ್ಲ ನೆಗ್ಗೆ ದೊಡ್ಡ ಯಾನು ಅಮ್ಮ ಪಾಪ ದೊಡ್ಡ ಅಮ್ಮ 2015 ತೀರಿಯರು ದೊಡ್ಡ 2019 ತೀರಿಯರು ಪಪ್ಪ 2024 ತೀರಿಯರು ಸೊ ಎಂಕ್ಲು 2 ಜನ ರಿಮೈನಿಂಗ್ ಎಂಚೆತ್ತಿನ ಲೈಫ್ ತೂನ ಗೊತ್ತಾವು ಲೈಕ್ ಮಸ್ತ್ ಬಡದಿರ್ಲತ್ತು ಒಂಜಿ ಲೈಫ್ ಎಡ್ಡೆಡ್ ಪೋಂತು ಒಂಜಿ ಖುಷಿ ಇತ್ತು ಲೈಕ್ ಆ ಸಿಚುವೇಶನ್ ಇದಾಗಂಡ ಸೊ ಮುಲ್ತುವಲಿ ಎನ್ನ ಅಮ್ಮೆಲ್ಲ ಶಿ ಇಸ್ ಕ್ಯೂಟ್ ರೈಟ್ ಮೋಸ್ಟ್ ಬ್ಯೂಟಿಫುಲ್ ಲೇಡಿ ಅಡೆ ಫೋಟೋ ತೆಗೆದು ತೋರಿಸ್ಪ ನೆಕ್ಸ್ಟ್ ಕೂಡ ನಾನು ಮುಲ್ತುಲೆ ಈ ಪಿಕ್ಕಡ್ ಎನ್ನ ಬ್ರದರ್ ಮೇಲೆ ಕಣ್ಣು ಕೇಕ್ ಉಂಟುಲೆ ಆ್ಯಕ್ಚುಲಿ ಅದು ಕೇಕ್ ಕಟ್ ಮಾಡ್ಕೊಂಡಾಗ ಕೇಕ್ ಕಟ್ಟೆ ಬಂದಿச்சு ಮೇನ ಕೈ ಕೇಕ್ ತಡೆ போதலாத்துன்னு ಪಪ್ಪ ಟಪ್ಪ ಕೊಡ್ತೀರಪ್ಪ ಗಣಿ ಕಾಮಿಡಿ ಇತ್ತಿಂದೆ ಅಲ್ಲಿ ಮುಲ್ತುಲೆ ಎನ್ನ ಅಮ್ಮ ಪಪ್ಪ ಕೇಕ್ ತಿನ್ಪನಾಗ ದೊಡ್ಡನ ರಿಯಾಕ್ಷನ್ ತುಲೆ ಅದಾಗ ಮತ್ತೆ ಅಂಜೇನತ ಇತ್ತ ಜನ್ರೇಷನ್ ಲಕತ್ತು 2011 13-year back photo album. Yes. ಮುಲ್ತುವುದು ಇದು ಆನ ಬರ್ಡೇ ಟೈಮ್ ಇದ್ದಿದ್ದ ಫೋಟೋ ದೊಡ್ಡ ಅಮ್ಮ ನಮ್ಮ ತುಲಿಗೆ ಎತ್ತು ಪುರ್ಲಿರ್ತಿರ್ತೂಲಿ and mole here where is her ಲಾಸ್ಟ್ ದ ಎನ್ನ ಬೆಸ್ಟ್ ಫ್ರೆಂಡ್ ಅವು ಸ್ಟೋರಿ ಉಂಟು ಒಂಜಿ ಎನ್ನ ಫಸ್ಟ್ ಸ್ಟ್ಯಾಂಡರ್ಡ್ ಇಡ್ದು ಒಂಜನೇ ಕ್ಲಾಸ್ ಇರ್ದು 8th ಮುಟ್ಟ ಬೆಸ್ಟ್ ಫ್ರೆಂಡ್ ಆಗಿತ್ತು ಇಂಕಲ್ ಬೊಕ್ಕ ಕ್ಲಾಸಸ್ ಮತ್ತು ಚೇಂಜ್ ಆಗಿತ್ತು ಇಂಕಲ್ ಫ್ರೆಂಡ್ಸ್ ಆಗಿತ್ತ ಬೊಕ್ಕ ಆಫ್ಟರ್ 10th ಕಾಂಟ್ಯಾಕ್ಟ್ ಇಜ್ಜಾಂಡ್ ರೀಸೆಂಟ್ ಅದು ಹಿಂಗೆ ಕಾಂಟ್ಯಾಕ್ಟ್ ತಿಕ್ಕಿ ನಾವು ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡಿಬಿಟ್ಟು ಹಿಂಗೆಲ್ಲ ಕಾಂಟ್ಯಾಕ್ಟ್ ತಿಕ್ಕೊಂಡು ಸರಿ ತೋಜ್ ನನಗೆ ಗೇಮ್ಸ್ ಮಾತ್ರ ಇರ್ತಾನೆ ಬರ್ಡೇಗೆ ಮುಲ್ತುವಲಿ ಗೇಮ್ಸ್ ಮತ್ತು ಅರೇಂಜ್ ಮಾಡಿರ್ತೇವೆ ಸೊ ದಾದ ಮತ್ತು ಐಟಮ್ಸ್ ಇತ್ತು ತೋರಿಸ್ಬಾಣಿಗೆ ಮುಲ್ತುವಲಿ ಇಡ್ಲಿ ಕೋರಿ ರಸ ಬೊಕ್ಕ ಒಂದು ಕೋರಿ ಸುಕ್ಕ ಟೊಮೆಟೊ ಸಾರು ಬೊಕ್ಕ ಒಂದು ಮಾಸ ರಸ ಮೇ ಬಿ ಐ ಥಿಂಕ್ ಸೊ ಕಡಲೆ ಮನೇಲಿ ಗಸಿ ಉಪ್ಪಂಡು ದಾದನ ಗೊತ್ತುಚ್ಚಿ ಮಾರಿ ಎಂಕೆ ಉಪ್ಪಡತ್ತ ಮಲ್ಲ ಬಾಜ ನೋಡಿ ಉಂಡು ಒಂದು ಕಬಾಬು ಒಂದು ಉಪ್ಪು ಒಂದು ದಾದನ ಇಪ್ಪು ತುಕ ಅಕ್ಲಿಜ್ಜಿರತ್ತ ಎರಡಿಗೇನು ತಿಂತಿನ ಕಡೆಗೆ ಏನು ಡಾಕ್ಟರ್ ನೆನಪಿಪ್ಪನು ಸಿಹಿ ಒಂದು ಪಿಕ್ಕನ್ನು ಏನು ಫ್ರೇಮ್ ಪಾರ್ದು ದೀತೆ ತೋರ್ಸು ನನಗೆ ಒಂದು ಪಿಕ್ಕನ್ನು ನಾನು ಫ್ರೇಮ್ ಪಾರ್ದು ಇಲ್ಲ ದೀತೆ ಅವು ಪನ್ಪರದ ಒಂಜಿ ಸ್ವೀಟ್ ಮೆಮೊರಿ ಪಂದು ನನ್ನ ಬೋರ್ಡು ಪನ್ನಕ್ಕೆ ತಿಕ್ಕುಜು ಗೊತ್ತಾಂಡೈತೆ ಫೋಟೋ ಆಲ್ಬಮ್ ಉಂಡು ಆಲ್ಬಮ್ ಏಪ ಹಾಳಾದ ಮಾಜಿದ ಪೋಪುನ್ ಪಂಡ್ರೆ ಆಪು ಜೊತೆ ಅಂಚ ಐಕ್ ಫ್ರೇಮ್ ಪಾಡಿದ್ದೀವಿ ಒಂಜಿ ಕ್ಯೂಟ್ ಫೋಟೋ ಎನ್ನ ಅಂಚ ಫೋಟೋ ಇಜ್ಜಿ ಪಂಡ ಆ ಟೈಮಡ್ ಪಪ್ಪ ಅಮ್ಮ ಒಟ್ಟಿಗೆ ಇಜ್ಜ ಅಂಚು ಲಡೆ ಮಾತ ಫ್ಯಾಮಿಲಿ ಪ್ರಾಬ್ಲಮ್ ಬಟ್ ಹೀ ಗಾಟ್ ದ ಬ್ಯೂಟಿಫುಲ್ ಪಿಕ್ಚರ್ ಎಸ್ ಎನ್ಗಿನ್ಯಪ್ಪನಾಗ ಲೈಕ್ ಒಂದು 2ನೇ ವರ್ಷದ ಏನ ಪಿಕ್ ಉಂಡಿಕ್ಲೆ ತೋರಿಸ್ಪಾವೇನು ದ ಬ್ಯೂಟಿಫುಲ್ ಗರ್ಲ್ ದ ಬ್ಯೂಟಿಫುಲ್ ಕ್ಯೂಟ್ ಬೇಬಿ ದ್ಯಾಟ್ ವಾಸ್ ಮೀ ಓನ್ಲಿ ನಾನು ತೋರಿಸ್ಪಾಯಿಕ್ಲೆ ಬ್ಲ್ಯಾಕ್ ಡ್ರೆಸ್ ಇಸ್ ದ ಪ್ರಿನ್ಸೆಸ್ ತುಲೆನಿಕಲ್ ಟಂಟನಾಯ್ ತುಲೆ ಬ್ಲ್ಯಾಕ್ ಡ್ರೆಸ್ ಕ್ಯೂಟ್ ಲಿಟಲ್ ಗರ್ಲ್ ಗೊತ್ತಾಪನ ಯಾನ್ ಪಂದು ಏತು ಪೊರ್ಲು ತುಲೆ ಅದಾಗ ಏತು ಕ್ಯೂಟ್ ಇತ್ತೆ ಮಸ್ತ್ ಅವು ಫೋಟೋ ಹಾಳಾತಂದ ಅದು ಅನ್ಕೊಂಡು ಅರ್ಥ ಪುಚ್ಚಿ 2 years ಬೇಕು ಕುಜಲ್ಲೇ ಇಜ್ಜ ನಿಂಗೆ ಅದಾಗ ಸೊ ಇತ್ತೆನಿಕ್ಲೆಗಾನು ಎನ್ನ 5 years ಪಿಕ್ ತೋರಿಸ್ಪೊಂದಿಲ್ಲ ಅವು ಡ್ರೆಸ್ ತೋರಿಸ್ಪೊಂದಿಕ್ಲೆಗಾನ ಆ ಡ್ರೆಸ್ ಬರ್ತದ್ದು ಏನೋ ದೊಡ್ಡನ ಮೆಗ್ಗೆ ಹಿಂಗೆ ಕೊಡ್ದಿರ್ತಾರ ಮುಲ್ಕಿದ ಅಜ್ಜಿರು ಸೊ ನಾವು ನಿಕ್ಲೆಗ್
ಸೊ ಇತ್ತೆ ನಿಖಲ್ ತೂಪುನಂಚಿನ ದ ರೆಡ್ ಡ್ರೆಸ್ಡ್ ಒನ್ ಕ್ಯೂಟ್ ಲಿಟಲ್ ಗರ್ಲ್ ದಟ್ಸ್ ಮೀ ಓನ್ಲಿ ಸೊ ವೆಯ್ಟ್ ದೇ ಈ ಎನ್ನ ಕೂಲಿಗೆ ಶೋಕ್ ಇತ್ತನದಾಗ ತುಲೆ ಪಿಕ್ಚರ್ ಹಾಳಾತುಂಡು ಅದಾಗ ಮಾತ್ರ ನಿಕ್ಲೆ ನೆನಪಿಪ್ಪುದು ಅಲ್ಲ ಫಂಕ್ಷನ್ ಇತ್ತು ನೆಂಚ ಪಿತ್ತನೇ ಇದು ಮುತ್ತು ದೀಪುನು ಮುತ್ತು ಬಂದು ಬಂದ್ಪಿರತ್ತೆ ಅವು ಸೊ ಈತ ಕುಡನ್ ತೋಚ್ಪಾವೆ ದುವೆ ಪೊಣ್ಣು ಒಂಜಿ ಮಲ್ಲ ಅದು ಒಂಜಿ ಎನ್ಮನೆ ಒರ್ಮನೆ ಕ್ಲಾಸ್ಗೆ ಬನಗೆ ಏನು ಚಾತಲ್ ಪನ್ ತೂಪರ ಗೊತ್ತಾಪುಂಡ ಇದು ಎಣ್ಣೆ ಹಬ್ಬ ಸಕ್ಕಲ ಕಿತ್ತೇನದಾಗ ಅದಾಗ ದೊಡ್ಡ ಸಾಂಕೊಂತನ ದಿನಾಲ ಪಂಡ ದಿನಾಲ ಬಯ್ಯ ಹೋಟೆಲ್ದ ತಿಂಡಿ ಕಲ ಉಂಟು ದೊಡ್ಡ ಏಪಲ್ಲ ಕಾಲ್ ಬಂದಕ್ಕಿಂತ ಅದು ತಿಂದ್ರೆವು ಇಂಕ್ಲಿಗ್ಲ ಕೊಂಚ ಕ್ರೇಜ್ ಹೋಟೆಲಿಂದ ಮಸಾಲೆ ದೋಸೆ ಇಡ್ಲಿ ಶೀರಾ ಇಂಜನೆ ತಿನ್ನೋ ಅಂತ ತಿಂದು ಹೋಟೆಲ್ದ ತಿಂದು ಫುಡ್ ತಿಂದು ನಡೆದು ಡಬಲ್ ಆಡಿರ್ತೆ ನಾನು ತೋಳಿ ಆಯ್ತು 9th ಸ್ಟ್ಯಾಂಡರ್ಡೇ ನಾನು ಹಬ್ಬ ಲೆಕ್ಕ ತೋರಿಸು ಅಂತ ಸೊ ತೋರಿಸ್ಬೇಕು ಕೂಡ ಇರ್ತದೆ ತುಲೆ ಎಂಚ ಇತ್ತೆ ನೆಕ್ಕಿಲ ಗುರ್ತ ತಿಕ್ಕುಂಡ ಓದಿ ಬೇರೆ ಹೇರಿ ಚೆನ್ನಾದ ಫೋಟೋ ದೇ ಒಂದು ಓಕೆ ಒಂದು ಎನ್ನ 5th ಇಯರ್ ಒಂದು 4th ಇಯರ್ ಮೇ ಬಿ ಒಂದು 5th ಇಯರ್ ಇಂಕ ದೊಡ್ಡ ಜಲ್ಲಿ ಪಾಡ್ಪಾದಿತ್ತೇರು ಒಂದು ಯಾನೆ ಇಂಕ ಜಲ್ಲಿ ಪಾಡ್ಪಾದಿನ ಫೋಟೋ ಒಂದು ಸೊ ಮುಂದೆ ಮೂಲು ಫೋಟೋ ಸರಿ ತೋಜನ ಕ್ಲಿಯರೆನ್ಸ್ ಇಚ್ಚು ಒಂದು ಎನ್ನ 11th ಬರ್ಡೇಗೆ ದೈದಿನ ಫೋಟೋ ಎನ್ನ ದೊಡ್ಡ ಅಂಚಿನಿ ಬರ್ಡೇಗೆ ಪಿಲಾಡ್ ಪಾವನು ಫೋಟೋ ತೆಪ್ಪೆಲ್ಲ ತಿನ್ಪೋಪು ನಮ್ಮ ದೊಡ್ಡ ನಕ್ಲು ಮತ್ತೆ ಅಂಚೇನತ ಒಂದು ಡ್ರೆಸ್ ಅಮ್ಮದ ಎತ್ತು ಕೊಡ್ತಾನ ಈವನ್ ನಿಕ್ಲಿಗೆ ನನ್ನ ಮೆಹಂದಿ ತೋಪರ್ 10th ಬರ್ಡೇದ ತೋಪ ನಿಕ್ಲಿಗೆ ನೆನಪು ಮಂತ್ಲಿ ಸೊ ಅದು ಮಾತ ಫೋಟೋ ಮಾಜಿದು ಹಾಳಾದ ಪೋತುಂಡು ಅದು ಹಾಳಾದ ಪೋತುಂಡು ಈವನ್ ದಿಸ್ ಒನ್ ಎನ್ನ ಭರತನಾಟ್ಯದ ಫೋಟೋ ಚೂರು ಚೂರು ತುಯ್ಯ ತಿಕ್ಕು ಫೋಟೋ ಹಾಳಾತುಂಡು ಇಂದೊಂಚೂರು ಉಂಡು ಬುಜುನ ಫೋಟೋಸ್ ಮತ್ತು ಅಂಚಿನಿ ಹಾಳಾಪುಂಡು ಬೇಗ ಒಂದು ತರೆಯನ್ನು ಅಮ್ಮ ಕಟ್ಟಿದ್ದೀನಿ ಇದು ಡಾನ್ಸ್ದ ಪಿಕ್ ಎನ್ನ ಚೊಂಕಿಗೆ ಏನು ಮೆಹಂದಿ ತೋರಿಸ್ತಾವೆ ಎನ್ನ 10th ಇಯರ್ ಬರ್ಡೇಗೆ ಅಮ್ಮ ದೀಪಿನ ಮೆಹಂದಿ ಆಲ್ಬಮ್ ಮಾತ ಹಾಳಾತು 11 ಇಯರ್ ಆಂಡತೆ ಮುಲ್ತೂಲಿ ನಿಕ್ಲಿ ಎನ್ನ ಕೈಟು ಮೆಹಂದಿ ಉಂಡು ಒಂದು ಮೆಹಂದಿ ಎಂಕ ಅಮ್ಮದಿ ದಿತ್ತೀನಿ ಟಿಲ್ ಹಿಡೆ ಮಿತ್ತು ಮುಟ್ಟ ಗೊತ್ತುಂಡೆ ಮುಲ್ತೂಲಿಂದೆ ಇಡೇ ಮುಟ್ಟುಂಡು ಮೆಹಂದಿ ಅಪ್ಪ ಕೊಂಚ ಕ್ರೇಜ್ ಆತ ಮೆಹಂದಿದ ಮುಲ್ಪದ ತೋಜಂತೇಲೆ ಮಿತ್ತುಂಟುಂಡು ಅವಳ ಚಿಟ್ಟೆ